ಅಂಚನೆ ಚಾನಲ್ ಹ್ಯಾಕ್ ಆಪನೆಕ್ ದುಂಬುದಾದ ಮಲ್ಪೋಡು ಪನ್ಪಿನೊಂಜಿ ಡೀಟೇಲ್ಸ್ ನಾನು ಈ ವಿಡಿಯೋಡ್ ಪಂಡ್ರೊಲ್ಲೆ ಅವೆತ ಮುಖಾಂತರ ಬತ್ತದು ಹ್ಯಾಕ್ ಮಲ್ದಿನಿ ನಮ್ಮ ಚಾನಲ್ನು ಯೂಟ್ಯೂಬ್ ಚಾನಲ್ನು. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಮಾತ್ರೆಗಳ ಗೊತ್ತುಂಡು, ಲಾಸ್ಟ್ ಟೈಮು ನಮ್ಮ ಪ್ರೀವಿಯಸ್ ವಿಡಿಯೋಡ್ ಬಂದಿತ್ತೆ ನಮ್ಮ ಚಾನಲ್ ಹ್ಯಾಕ್ ಆಯ್ನ ಬಗ್ಗೆ ಅಂಚನೆ ಅವು ರಿಕವರಿ ಆಯ್ನ ಆತನಂದು ಐಕೆ ಎಡ್ಡೆ ರೆಸ್ಪಾನ್ಸ್ ಕೊಡ್ತಾರೆ ಮಾತೆರೆಗ್ಲ ಸುರುಕಾದ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಜನ ಎಡ್ಡೆ ಸಪೋರ್ಟ್ ಮಲ್ತಾರೆ ದಾಲ ಪುಜಿ ದುಂಪೋಲೆ ಪನ್ಪನೊಂಜಿ ಧೈರ್ಯ ಕೊರಿಯಾರ ನಿಕ್ಲು ಇವಾಗ ಮಾತೆರೆಗ್ಲ ಏರ್ ಮಾತ ಇಂತೂದು ಸಪೋರ್ಟ್ ಮಾಡ್ತಾರ ಅಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಇನ್ನಿತ ವಿಡಿಯೋ ಏನು ದಾದ ಪಂಡ್ರೆ ಪೋಂದುಲ್ಲೆ ಪನ್ನಾಗ ಈ ನಮ್ಮ ಆಲ್ಮೋಸ್ಟ್ ಇತ್ತ ಉಪ್ಪುನ ಯೂಟ್ಯೂಬರ್ಸ್ ಅಂಚನೆ ಬರ್ಪುನ ಯೂಟ್ಯೂಬರ್ಸ್ ನಕ್ಲೆಗ್ ಒಂಜಾತ್ ಎಂಕ್ ಗೊತ್ತಿಪ್ಪುನೊಂಜಿ ಎಲ್ಲೆಲ್ಲಿ ಸಲಹೆನು ಪಂಡ ಎಂಕಿತ್ತೆ ಚಾನಲ್ ಮಂತೊಂದುಲ್ಲೆ ಚಾನಲ್ ಹ್ಯಾಕ್ ಆಂಡ್ ಚಾನಲ್ ಹ್ಯಾಕ್ ಎಂಚ ಮಲ್ತೇರು ಪನ್ಪೇನು ಈ ವಿಡಿಯೋಡು. ಸೆಕೆಂಡ್ ಅದು ಈ ಚಾನಲ್ ಹ್ಯಾಕ್ ಆಂಡ ದಾದ ಮಲ್ಪೋಡು ಅಂಚನೆ ಚಾನಲ್ ಹ್ಯಾಕ್ ಆಪನೆಕ್ ದುಂಬುದಾದ ಮಲ್ಪೋಡು ಪನ್ಪಿನೊಂಜಿ ಡೀಟೇಲ್ಸ್ ನಾನು ಈ ವಿಡಿಯೋಡ್ ಪಂಡ್ರೊಲ್ಲೆ. ಸುರುಕಾದು ಎನ್ನ ಚಾನಲ್ ಎಂಚ ಹ್ಯಾಕ್ ಆನ್ ನಾನು ಪನ್ಪೆ ಎನ್ನ ಚಾನಲ್ ಹ್ಯಾಕ್ ಆಯ್ನಿ ಎಂಡೆ ಯೂಸ್ ಉಪ್ಪುನ ಮ್ಯಾಕ್ ಯೂಸರ್ ಏನು ಮ್ಯಾಕ್ ಸಿಸ್ಟಮ್ ಉಪ್ಪುನಿ ಅಂಚನೆ ಐಫೋನ್ ಯೂಸ್ ಮಂತೊಂದುಲ್ಲೆ. ಬಟ್ ಒಂದು ರಡ್ಡ್ ಇಂದೇಟ್ಲ ಹ್ಯಾಕ್ ಆತಿನತ್ತು ಎನ್ನ ಈ ಚಾನಲ್ ಹ್ಯಾಕ್ ಆಯ್ನಿ ನಮ್ಮ ವಿಂಡೋಸ್ ಪನ್ಪಿನೊಂದು ಸಿಸ್ಟಮ್ ಉಂಡೆ ಎಂಕಲ್ಡನೆ. ಸೊ ಐಟ್ ಯಾನು ನೆಕ್ ದುಂಬರ ಲಾಗಿನ್ ಆದಿತ್ತೆ, ಲಾಗಿನ್ ಆಯಿ ಬೊಕ್ಕ ಲಾಗೌಟ್ ಆತಿಸಿ ಯಾನ ಅಂದೇಟ್ ಐಟ್ ಎಂಚ ಹ್ಯಾಕ್ ಆನ್ ಪನ್ನಾಗ ಐಟ್ ಒಂಜಿ ಸೆಕ್ಯೂರಿಟಿ ಪಾಡ್ದುಪ್ಪ ನಮ್ಮ ಈ ಕ್ಯಾಸ್ಪರ್ ಸ್ಕೈ ಅಂಚಿನ ಒಂಜಿ ಕೆಲವೊಂಜಿ ಸೆಕ್ಯೂರಿಟಿ ಪಾಡ್ದುಪ್ಪ. ಆ ಸೆಕ್ಯೂರಿಟಿ ಎಕ್ಸ್ಪೈರ್ ಆದಿತ್ತು. ಸೊ ಅವು ಎಕ್ಸ್ಪೈರ್ ಆದ ಐತ ಮುಖಾಂತರ ಎಕ್ಸ್ಪೈರ್ ಆದ ಐನು ಕೂಡ ಆ್ಯಕ್ಟಿವ್ ಮಲ್ತೀಜನ ಆ ಸಿಸ್ಟಮ್ಡು ಅಂಚ ಅವು ಎಕ್ಸ್ಪೈರ್ ಆಯ್ನ ಹಿಡ್ದವರ ಅವೆತ ಮುಖಾಂತರ ಬತ್ತದು ಹ್ಯಾಕ್ ಮಲ್ದಿನಿ ನಮ್ಮ ಚಾನಲ್ನು ಯೂಟ್ಯೂಬ್ ಚಾನಲ್ನು. ಅಂಚ ಹ್ಯಾಕ್ ಆಯ್ನವೇ ಉಂದು ಬಟ್ ಅವು ಹ್ಯಾಕ್ ಆಪಿನೆಗ್ ದುಂಬು ಎಂಕ್ ದಾದ ಮಾತೊಂಜಿ ಎಲ್ಲಿಲ್ಲ ವಿಷಯ ಗೊತ್ತಾನಂದು ಬಂದಾಗ ಎನ್ನ ಯೂಟ್ಯೂಬ್ ಚಾನಲ್ ಹ್ಯಾಕ್ ಆಪನೆ ದುಂಬು ಎನ್ನ ವೀಡಿಯೋ ಪ್ರೈವೇಟ್ ಇತ್ತು ನಾವು ಪಬ್ಲಿಕ್ ಇತ್ತು ನಾವು ಪ್ರೈವೇಟ್ ಆವಂತನು ಒಂಜಿ ರಡ್ಡು ಸರಿ ಅಂಚ ಆತನು. ಬಟ್ ಏನಕ್ಕೆ ಆತು ಒಬ್ಸರ್ವ್ ಆಗಿದೆ ಅವನ್ನ ಅವರ ಕೈತಾತದು ಒತ್ತದು ಪೋನಾಗ ಅಂಚ ಆಪುಂಡ ದಾನ ಪನ್ಪನೊಂಜಿ ಥಿಂಕಿಂಗ್ ಇತ್ತು ಪಂಡ್ರೆ ಆಪ್ಸಿ ಪಂಡ ರಡ್ಡೇಟ್ ಯೂಸ್ ಉಪ್ಪುನ ಹೊರ ಸಿಸ್ಟಮ್ ನಾವು ಪಬ್ಲಿಕ್ ಹೊರದು ನಮ್ಮ ಮೊಬೈಲ್ ಒತ್ತನಾಗ ಅದಲ್ಲ ನಮಕ್ ಪ್ರೈವೇಟ್ ಆದ ಚಾನ್ಸಸ್ ಉಂಡು ಪಂಡ ಅಂಚ ಹಂಗೆ ಗೊತ್ತಾಯ್ಜವು ಸಡನ್ ಅಂಚ ಹ್ಯಾಕ್ ಆಯ್ನವೇ ಉಂದು. ಸೆಕೆಂಡರಿ ಇಂದೇನು ಎಂಚ ಹ್ಯಾಕ್ ಆಯ್ನೇನು ರಿಕವರಿ ಮಲ್ಪೋಡೊಂದು ರಡ್ನೆ ಪಾಯಿಂಟ್. ರಿಕವರಿ ಮಲ್ಪುನೆಗ್ ದುಂಬು ನಮದಾದ ಮಲ್ಪೋಡು ಯೂಟ್ಯೂಬು ನಮ್ಮ ರಿಕವರಿ ಮಲ್ಪೋಡು ನಾನು ನಮ್ಮ ಚಾನಲ್ ನಮ್ಮ ಹ್ಯಾಕ್ ಆಂಡ ಒಂಜಿ ವೇಳೆ ಹ್ಯಾಕ್ ಆಪನ್ ಪನ್ಪೇನು ದಿಯೋನ್ಗ ಏರಾಂಡಲಾತಿ ಬಟ್ ಹ್ಯಾಕ್ ಆಂಡಂದ ಈಗ ದಾದ ಮಲ್ಪೋಡು ಐಕ್ ದುಂಬು ದಾದ ಮಲ್ತ ದಿಯೋಡು ನಮ್ಮ ಪಂಡ. ಸುರುಕಾದು ನಮಕ್ ಉಪ್ಪುನಂಚಿನ ಮಾತ ಸೆಕ್ಯೂರಿಟೀಸ್ ನಮ್ಮ ಒಂಜಿನೆತ್ತಾದು ನಮಕ್ ಪಾಸ್ವರ್ಡ್ ಚೇಂಜ್ ಮಂತೊಂದುಪ್ಪೋಡು ಹ್ಯಾಕ್ ಆಯ್ರ ಬಲ್ಲಿಂದ ನಮ್ಮ ಒಂಜಿ ಒಂಜೇ ಪಾಸ್ವರ್ಡ್ನು ನಮ್ಮ ವರ್ಷಗಟ್ಲೆ ನಮ್ಮ ದಿಯೊಂದು ಉಪ್ಪುನಲ್ಲ ನಮಕ್ ಅವು ರಡ್ನೆತಾದು ಐಕ್ ಕೊರ್ನ ಜಿಮೇಲ್ ಬೇತ ಒಯ್ಕಲ ಯೂಸ್ ಮನ್ಪೆರ ಬಲ್ಲಿ. ಮೂಜಿನೆತ್ತಾದು ನಮಕ್ ತೀರ್ನಂದ ಅವೇನು ಒಂಜೇ ಸಿಸ್ಟಮ್ಡು ಆಪ್ರೇಟ್ ಮಲ್ಬೋದು ಪಂಡ ಒಂಜ ಮೊಬೈಲ್ ಐಕಂದು ಒಂಜಿ ಮೊಬೈಲ್ ದೀನಲ್ಲ ಎಡ್ಡೆ ಯೂಟ್ಯೂಬ್ ಚಾನಲ್ ಉಪ್ಪುನಾಗ್ಲಿ. ನಾಲ್ನೆತ್ತಾದು ಕೆಲವು ಸೆಕ್ಯೂರಿಟೀಸ್ ಅವೇಕೇಂಡು ಗೂಗಲ್ಡು ನಮಕ್ 2 ಸ್ಟೆಪ್ ವೆರಿಫಿಕೇಷನ್ ಅಂಚನೆ ಇತ್ತ ಗೂಗಲ್ ಅಥೆಂಟಿಕೇಟರ್ ಪನ್ಪೊನೊಂಜಿ ಆ್ಯಪ್ ಉಂಡು ಐತ ಮುಖಾಂತರ ನಮಕ್ ಸೆಕ್ಯೂರಿಟಿ ಪಾಡ್ರೆ ಆ್ಯಪ್ ಉಂಡು.
ಅಂಚನೆ ಪಾಸ್ ಕೀ ಪನ್ಪುನೊಂಜಿ ಪೊಸತ್ತೊಂಜೊಂದುಲುಂಡು ಅವಲ ಗೂಗಲ್ ರೆಕಮೆಂಡ್ ಮಲ್ಪುಂಡು ಅವಲ ಐಕ್ ಬೋಡೈನ ಮತ್ತು ಡೀಟೇಲ್ಸ್ ಯೂಟ್ಯೂಬ್ ಉಂಡು ಅವೇನು ಮತ್ತೆ ಅನ್ನು ಕೂಡ ಜಾಸ್ತಿ ಒಯ್ಪುಜಿ ದಾದಂದು ಗೂಗಲ್ ಅಥೆಂಟಿಕೇಟರ್ಲ ಬೊಕ್ಕ ಪ್ಲಸ್ ಗೂಗಲ್ ಪಾಸ್ ಕೀ ಸೆಕ್ಯೂರಿಟಿಲ ಉಂಡು ಒಂಜಿ ಎಲ್ಲಿಯ USB ನೆತ್ತಲಕ ಬರ್ಪುಂಡು ಐಕ್ ಮಾತ್ರ ಒಂಚೂರು ಪ್ರೈಸ್ ಉಂಡು ಆ ಕೀಕ್ ಒಂಜಿ 2500 3500 ಅಂಚ ಮಾತ ಉಂಡು ಎಡ್ಡ ಬೆಟರ್ಗ್ ಬಟ್ ಐನ್ಲ ನಮಕೊಂದು ಮಂತದಿನ ಅವು ಸೇಫ್ಟಿ ಐನು ದಾಲ ಮಲ್ಪೆರೆ ಏರಿಯಾಗ್ಲ ಸಾಧ್ಯ ಇಜ್ಜಿ ಆಲ್ಮೋಸ್ಟ್ ಅಂಚ ಆತ್ ಸೆಕ್ಯೂರಿಟೀಸ್ ಉಂಡು ಆತ್ ಸೆಕ್ಯೂರಿಟೀಸ್ ನಮ್ಮ ಹ್ಯಾಕ್ ಆಪಿನಾಗ ದುಂಬು ನಮ ಮಲ್ತದಿಯೋಡು ಆಪನು ಇನ್ ಕೇಸ್ ಹ್ಯಾಕ್ ಆಂಡ್ ಆದಾನಾಗ ನಮ್ಮ ಕೈ ರಿಕವರಿ ಮಲ್ಪೋಡು ನಾನು ನಮ್ಮ ಚಾನಲ್ ಉಪ್ಪುನಾಗ ನಮ್ಮೊಂಜಿ ಕೆಲವು ನಮ್ಮ ಚಾನಲ್ ಉಪ್ಪುನಂಜಿನ ಕೆಲವೊಂಜಿ ಮ್ಯಾಟರ್ಸ್ ಉಂಡು ಐ ನಮ್ಮ ದೆತ್ತ ದಿಯೋಡು ಆಪನು ದುಂಬಿ ಒಂಜಿನೆತದಾದ ಅಂತ ಬಂದಾಗ ಚಾನಲ್ ID ನಮ್ಮ ಯೂಟ್ಯೂಬ್ ಚಾನಲ್ದ ಐ ಡಿ ಬಂದುಪ್ಪು ಅವು ನಿಖಲೆಗೆ ಗೂಗಲ್ಡು ಪಾಡ್ನ ತಿಕೊಂಡು ಮೈ ಚಾನಲ್ ID ಇಂದು ಪಾಡ್ದಾನಾಗ ನಮ್ಮ ಚಾನಲ್ದ ಪುದರ ಪಾಡ್ದು ID ದೆಪ್ಪೆರೆ ಆಪುಂಡು ಅವೇನು ಮೇಯ್ನ್ ಆದು ನಮ್ಮ ಸೇಫ್ ಆದು ಬರೆದಿಯೋಡು ವೈಟಾನಲ್ಲ ನಮ್ಮ ಬಣ್ಣ ಒಯ್ಲ ಮೊಬೈಲ್ಡ ಆವಡೊಂದು ಏಟ ಆವಡು ದೀಪ ನಾವು ಸರಿ ಆಯ್ತು ಬಟ್ ಒಯ್ಟಾಲ ನಮ್ಮ ಒಂಜಿ ಡೈರಿ ಮಿನಿ ಬರೆದಿಂದ ಬೆಟರ್ ಸೆಕೆಂಡ್ ಆದು ನಮ್ಮ ಆ್ಯಡ್ಸೆನ್ಸ್ದ ಒಂಜಿ ID ಇಪ್ಪುಂಡು PUB ಪಬ್ ID ಅಂಚಂದು ಬರ್ತದೆ ಬರ್ಪುಂಡು ID ಅವೆಲ್ಲ ಒಂಜಿ ಬರೆದಿಂದ ಎಡ್ಡೆ ಒಂದು ರಡ್ಡ್ ಮೇಯ್ನ್ ಆದು ನಮ್ಮ ಚಾನಲ್ನ ನಮ್ಮ ರಿಕವರಿ ಮಲ್ಪೋಡು ನಾನು ನಂಗೆ ಮೇಯ್ನ್ ಆದು ಬೋರ್ಡ್ ಆಪುಂಡು ಅವು ಕೇನ್ವೇರು ಇತ್ತೆ ನನ್ನ ರಿಕವರಿ ಎಂಚ ಮಲ್ಪುನು ಪಂಡದು ರಿಕವರಿ ಮಲ್ಪೆರೆ ನಮಕ್ ಚಾನಲ್ ರಿಕವರಿ ಮಲ್ಪೆರೆ ರಪ್ಪ ಆತು ಸುಲಭ ರಿಕವರಿ ಮಲ್ಪೆರೆ ಆಪುಜಿ ಪಂಡ ನಮ್ಮ ಗೂಗಲ್ ಸಪೋರ್ಟ್ ಇಂಡಿಯಾ ಮಕ್ಕಳಿಗೆ ನಮ್ಮ ಮೇಲ್ ಪಾಡೋಡು ಹಾಕೊಂಡು ಯೂಟ್ಯೂಬ್ದ ಮುಖಾಂತರ ಬಣ್ಣ ಜಿಮೇಲ್ದ ಮುಖಾಂತರ ಬಟ್ ಜಿಮೇಲ್ ನಮ್ಮ ಜಿಮೇಲ್ ಆಲ್ರೆಡಿ ಹ್ಯಾಕ್ ಆದು ಪುನಃ ದೀವಂಗ ಬಟ್ ಬೇತೆ ನಮ್ಮ ಇಮೇಲ್ ಹಿಡ್ದ ಮುಖಾಂತರ ಅಕ್ಲೆಗೆ ಪಾಡೋಡು ಜಿಮೇಲ್ದು ಮೆಸೇಜ್ ಪಾಡೋಡು ಪಂಡ ಇಂಚ ಟೆಕ್ಸ್ಟ್ ಮನೆ ಇಂಚ ಚಾನಲ್ ಇಂಚ ಹ್ಯಾಕ್ ಆತಂಡು ಇಂಚಿನ ಡೇಟ್ ದಾನಿ ಇವಾಗ ಇಂಚ ಎಂಕೈನ ರಿಕವರಿ ಮಲ್ಪೋಡು ಹೆಲ್ಪ್ ಪನ್ಪುಲೆ ಪಂದು ಹೆಲ್ಪ್ಗು ಗೂಗಲ್ ಸಪೋರ್ಟ್ ಇಂಡಿಯಾ ಪನ್ಪಿನ ಒಂಜೊಂದುಂಡು ID ಅವೇ ನಾನು ಡಿಸ್ಕ್ರಿಪ್ಷನ್ ಕೊರ್ದುಪ್ಪೆ ಆ IDಗೆ ನಿಕ್ಲು ಮೇಲ್ ಪಾಡೋಡು ಬೇತೆ ಮೇಲ್ಡ್ ಪಾಡ್ಲೆ ಅವೇ ಮೇಲ್ಡ್ ಇತ್ತೆ ಒಂಜಿ ವೇಳೆ ಕೆಲವೊಂದು ಸರ್ತಿ ಯೂಟ್ಯೂಬ್ ಮಾತ್ರ ಹ್ಯಾಕ್ ಆದುಪ್ಪು ಮೇಲ್ ID ಹ್ಯಾಕ್ ಆದುಪ್ಪುಜಿ ಅಂಚ ಪೂರ ಆದಿಪ್ಪುಂಡು ಬೇತೆನೆ ಮೇಲ್ಡ್ ಪಾಡ್ಲೆ ಅದೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬೇತೆ ಮೇಲ್ಡ್ ಪಾಡ್ನಲಾಕಲ ಆನ್ಸರ್ ಬರ್ಪುಂಡು ಬಟ್ ನೆಕ್ಸ್ಟ್ ನಿಖಲ್ನ ಚಾನಲ್ ಪನ್ಪುನ ಜೆನ್ಯೂನ್ ಆನ್ಸರ್ ನಿಖಲ್ ಕೊರಡಾಮುಂಡು ಐಕ್ ರಿಕವರಿಗೆ ಅಂಚ ಪಾಡ್ದಾನಾಗ ಅಕ್ಕಲ್ನೊಂಜಿ ಎಲ್ಲೆ ಫಾರ್ಮ್ ಬರ್ಪುಂಡು ನಮಕ್ ಫಿಲ್ ಮನ್ಪೆರೆ ಐಟ್ ನಮ್ಮ ಕರೆಕ್ಟ್ ಆದ ಫಿಲ್ ಮನ್ಪೋಡು ಅವು ಫಾರ್ಮ್ ಫಿಲ್ ಮನ್ಪು ನಮಗೆ ಗೊತ್ತಾವನು ದಾಲ ಐಟ್ ಮಲ್ಲ ವಿಷಯ ಇಜ್ಜಿ ನಮಗೆ ಪೂರ ಐಟ್ ಬರೆದಪ್ಪೇರು ಒಲ್ಪ ಒಂದು ಆತನಿ ಬೊಕ ನಮ್ಮ IP ಅಡ್ರೆಸ್ಗೆ ಏನ್ವೇರು ನಮ್ಮ ಒಲ್ಪ ಪ್ಲೇಸ್ ಹಿಡ್ದು ಒಂದು ಆಯ್ನಿ ಪಂಡ ಏತ್ ಗಂಟೆಗೆ ಆಯ್ನಿ ಎಂಚ ಆಯ್ನಿ ಹ್ಯಾಕ್ ಅವು ಪೂರ ನಾವು ಮೈಂಡ್ ಹಿಡ್ದಿದ್ದು ನಮ್ಮನೆ ಒಂಜಿ ಗೊತ್ತಿಪ್ಪುನಾದ ವಿಷಯನ ಐಟ್ ಫಿಲ್ ಮಲ್ಪೋಡ ನಮ್ಮ ಅಡ್ರೆಸ್ ಅವು ಒಂದು ಪೂರಕ್ಕೆ ಏನ್ವೇರು ನಮ್ಮ ಐಟ್ ಫಿಲ್ ಮಲ್ತದು ಅಕ್ಲೆ ಕಡಪುರುಂದಾಂಡ ಆಲ್ಮೋಸ್ಟ್ ಅಕ್ಕಲ ಮೇಲ್ ಬರೋಂದೆ ಪುಡು ನಮ್ಮ ಐಕ್ ರಿಪ್ಲೈ ಕೊರೊಂದು ಪೊಡು ಅದು ಮಾತಕ್ಕೆ ಏನ್ವೇರು ಐಕ್ ರಿಪ್ಲೈಸ್ ಕೊರೊಂದೆ ಪೊಡು ನಮ್ಮ ಬೊಕೊಂಜಿ ಮೇಯ್ನ್ ಎಂಚಿನ ಪನ್ನಾಗ ನಮ್ಮ ಒಂಜಿ ಚಾನಲ್ ಹ್ಯಾಕ್ ಆದು ಐನು ಬೊಕೊಂಜಿ ಚಾನಲ್ದ ಇರಲ್ಲ ಐನು ಅಕ್ಕಲ್ನ ಒಂದು ಮಂತೊಂದು ಉಪ್ಪೇರು ಮೇಯ್ನ್ ಆದ ಇದು ಸ್ಕ್ರೀನ್ಶಾಟ್ ಪೂರ ದೆತ್ತದಿಲ್ಲಿ ಓ ಚಾನಲ್ದ ಏನು ಯೂಸ್ ಮಾಡ್ತದಲ್ಲ ಆ ಚಾನಲ್ನ ಒಂದು ಸ್ಕ್ರೀನ್ಶಾಟ್ ದೆತ್ತದಿಲ್ಲಿ ಬೊಕ್ಕ ಇಂಜನ ನಿಖಲ್ನ ಚಾನಲ್ದಲ್ಲ ಆತ ನಿಖಲ್ ಚಾನಲ್ ಹ್ಯಾಕ್ ಆಯ್ನೊಟ್ಟಿ ನಿಖಲ್ನ ಚಾನಲ್ ಒಲನ್ನು ತೋಜ ಒಂದು ಆಯ್ತು ಸ್ಕ್ರೀನ್ಶಾಟ್ ಪೂರ ದೆತ್ತದಿಲ್ಲ ಇಂಚಿನ ಚಾನಲ್ದಿಂದ ನಮ್ಮ ಬೊಕ್ಕ ಲಾಸ್ಟ್ ವೀಡಿಯೋ ಮೇಯ್ನ್ ಆದ ಲಾಸ್ಟ್ ವೀಡಿಯೋ ನಾವು ಪಾಡ್ನೇತ ಟೈಟಲ್ ಅತ್ತಂದಾಂಡ ಆಯ್ತಾ ID ಬೋರ್ಡ್ ಆಪುಂಡು ID ಬೋರ್ಡ್ ಒಂದು ಇಜ್ಜಿ ID ಇತ್ತನೆಡ್ಡೆ ಬಟ್ ನಮಕ್ ಅವು ಹ್ಯಾಕ್ ಆಯ್ಬೇಕು ID ಪೂಜಿ ಬಟ್ ನಮ್ಮ ಲಾಸ್ಟ್ ವೀಡಿಯೋ ಪಾಡ್ನ ಇಂಚಿನ ಟೈಟ್ಲ್ ಮೇಯ್ನ್ ಅದು ಬೋರ್ಡ್ ಆಪುಂಡು ಸೊ ಐನು ನಮ್ಮ ನೆನಪು ದಿಯೋಡು ಇಂಚಿನ ಬರೆತದ ಅದಂದು ಅಂಚ ಹ್ಯಾಕ್ ಆಯ್ನೊಟ್ಟಿಗೆ ಇಮಿಡಿಯೇಟ್ ಅದು ನಮ್ಮ ಮನ್ಪೊಡೈನ ಒಂಜಿ ನಮ್ಮ ಇನ್ ಕೇಸ್ ಚಾನಲ್ ID ದೆತ್ತಿದ್ದಿಜ್ಜಿನ ಮೇಯ್ನ್ ಅದು ಚಾನಲ್ ID ದೆತ್ತಿಯೋಡ್ರು ಅಪ್ಪ ಅಂದು ಒಂಜಿ ನಮ್ಮ ಆ್ಯಡ್ಸೆನ್ಸ್ದ ID ಇನ್ ಕೇಸ್ ಎನ್ನ ಇಜ್ಜಂಡು ಆ್ಯಡ್ಸೆನ್ಸ್ ID ಇಜ್ಜಂಡು ಬಟ್ ತಿಕ್ಕನೆಂಗ್ ಚಾನಲ್ ಇಜ್ಜಿಂದ ಮಲ್ಲ ಇಜ್ಜಿಂದ ಬರೇ ಒಲ್ಲಿ ಬಟ್ ಇತ್ತಿನ ನಮಕ್ ಒಂಚೂರು ಸ್ಪೀಡ್ ಆಪುಂಡು ಬೇಲೆ ಸ್ಪೀಡ್ ಆಪುಂಡು ಅಂಚ
ಅಂಚ ಫೈನಲ್ ಮಾತ ನಮ್ಮ ಜೆನ್ಯೂನ್ ಅದು ನಮ್ಮ ಕೊರ್ನಂದ ನಮಕ್ ಒಲ್ಪ ಹ್ಯಾಕ್ ಆಂಡ್ ಐಕ್ ದುಂಬುದ ಫುಟೇಜಸ್ ಮಾತ ಯಥಾ ಪ್ರಕಾರ ಅಂಚನೆ ಬರ್ಪುಂಡು. ಸೊ ಒಂದು ಈತ್ ರಿಕವರಿ ಪ್ರಾಸೆಸ್ ಉಂಡು. ಅಂಚ ಅದು ಏರೆಗಾನ್ಲ ಹೆಲ್ಪ್ ಆಪುಂಡು ಪನ್ಪುನ ಉದ್ದೇಶಡ್ ಈ ವಿಡಿಯೋ ಅಂತ ಪಾಡೊಂದುಲ್ಲೆ. ನಮ್ಮ ತುಳು ಟು ಮಸ್ತ್ ಯೂಟ್ಯೂಬರ್ ನಕ್ಲುಲ್ಲೇರು ಅಕ್ಲೆಗೆಲ್ಲ ಹೆಲ್ಪ್ ಆಪುಂಡು. ಬೊಕ ನೆಕ್ಸ್ಟ್ ಬರ್ಪುನ ಯೂಟ್ಯೂಬರ್ ನಕ್ಲುಲ್ಲೇರು, ಫಸ್ಟ್ ಸ್ಟಾರ್ಟ್ ಮಂತಿನ ಯೂಟ್ಯೂಬರ್ಸ್ ನಕ್ಲುಲ್ಲೇರು. ಅಕ್ಲೆಗೆ ಮಾತೊಂದು ಹೆಲ್ಪ್ ಆವಡ್ದು ದಯ ಪಣ್ಣಾಗ ಏರ್ಲ ಈ ಇಂದೆಟ್ಟು ಬೂರ್ರೆ ಬಲ್ಲಿ ಹ್ಯಾಕ್ ಆಪಿನ ಅಂದೆಟ್ಟು ಹ್ಯಾಕ್ ಆನಂದಾನೆ ಇಂಚಿನ ಮಾತು ಇಲ್ಲಿ ಪ್ರೋಸೆಸ್ ಉಂಡು. ಸೊ ಮೈನ್ ಅದು ಈ ಪಾಯಿಂಟ್ಸ್ ಮಾತ ನೆನಪುದಿಲೆ. ಚಾನಲ್ ಐ ಡಿ ಬೊಕ್ಕ ಆಡ್ಸೆನ್ಸ್ದ ಐ ಡಿ ಅವ್ರದ್ದು ಎತ್ತದಿಲೆ. ಅಂಚನೆ ನಮಕ್ ಪಾಡ್ನ ಸೆಕ್ಯೂರಿಟೀಸ್ ಇಂಚಿನ ಮಾತು ಸೆಕ್ಯೂರಿಟೀಸ್ ಉಂಡು ಪೂರ ಸೆಕ್ಯೂರಿಟಿ ಪಾಡ್ದಿಲೆ. ఒక లాగిన్ ಮಾತ ಇಟ್ಲ ನೆಕ್ಸ್ಟ್ಗೆ ನಾನು ಐತೆ ಆನ್ ಮಂತಿನ ತಪ್ಪು ಹೆಂಗೆ ಗೊತ್ತುಪ್ಪುಂಡು. ಬಟ್ ನೆಕ್ಸ್ಟ್ಗೆ ಹೆಂಗೆ ಸರಿ ಮನ್ಪೆರಗೋಸ್ಕರ ಅಂಜನೆ ಮಾತ್ರೆಲ್ಲ ಗೊತ್ತಾವಡು ಪನ್ಪಿ ನನ್ನ ಉದ್ದೇಶಡು. ಮಸ್ತ್ ಬೇತೆ ಬೇತೆ ಸಿಸ್ಟಮ್ ಆವಡು ಲಾಗಿನ್ ಆಪಿನ ಬುಡ್ಚಿ ಇನ್ ಕೇಸ್ ಆಂಡಲ್ಲ ರಪಕ ಲಾಗೌಟ್ ಮಲ್ತಂಡ ಬೆಟರ್. ಬೊಕ್ಕ ನಮ್ಮ ಐಫೋನ್ ಫೇಸ್ ಐ ಡಿ ಅವು ಒಂದು ಪೂರ ಕೇಂಡು ಆಲ್ಮೋಸ್ಟ್ ನಮ್ಮ ಸೈನ್ ಇನ್ ಆಯ್ರೆಗ್ ಈತ್ ನಮ್ಮ ರಿಕವರಿ ಪ್ರೋಸೆಸ್ ಉಂಡು. ಸೊ ಆತ ಮಾತ ನಿಕ್ಲು ಕೊರ್ಂಡುಂದಾಂಡ ನಿಕ್ಲಿಗೆ 100% ಚಾನಲ್ ಬ್ಯಾಕ್ ತಿಕ್ಕುಂಡು. ಈಗ ದಾಲ ಟೆನ್ಷನ್ ಮನ್ಪೊಡೊಂದಿಜ್ಜಿ ಹ್ಯಾಕ್ ಆಯಿನೊಟ್ಟಿಗೆ ದಾಲ ಪ್ಯಾನಿಕ್ ಆವೊಚ್ಚಿ ಇರಲ್ಲ. ರಪ್ಪ ಈತ್ ಪ್ರೋಸೆಸ್ ನಿಕ್ಲು ಮನ್ಪೊಲೆ ಖಂಡಿತವಾದಲ ಚಾನಲ್ ಪಿರ ತಿಕ್ಕೊಂಡು. ಸೊ ಒಂದೊಂಜಿ ಎಲ್ಲೆ ಲಾಗ್ ಈ ಲಾಗ್ ನಾನು ಇಡೆಗೇನು ಮಂತೊಂದಲೆ ನೆಕ್ಸ್ಟ್ ಲಾಗ್ ತೆಗ ಅದನ್ನಟ್ಟ ಟೇಕ್ ಕೇರ್, ಬೈ ಬೈ, ಸಿ ಯು.